ಡೆನ್ನಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಯೇ ಡೆನ್ನಡೆನ್ನಾಡೆನ್ನನಾಡೆನ್ನಾಡೆನ್ನಾಡೆನ್ನನಾ. ಪಂಚರಂಗದ ತುಳು ಮಣ್ಣಿದ ಪೊರ್ಲು ತಿರ್ಲು ತೆರಿವರೆ ಪರ ತಿರಿಪರ ಪೋಕುದ ಪೊರ್ಲ ಪೊಲಬುನು ಪಟ್ಟರೆ. ಮಣ್ಣು ದುಲೈ ಮುರ್ಕು ಪೋತಿನ ತುಳು ಬಾಸೆನು ದೆರ್ಪರೆ ಕೋಟೆ ದುಲೈದ ಕತೆತ ಪೊರ್ಲುದ ತಿರ್ಲು ನೊರ ತೆರಿವೊಂಬರೆ. ಬಂದುಳೆ ಬೋಂಟೆ ಎಸಳು ಎನ್ಮ ಬರಿತಿನಾರು ಸಂತು ಮುದ್ರಾಡಿ. ನಮಸ್ಕಾರ ಮಾತ ಮೋಕೆದ ತುಳುವಪ್ಪೆ ಜೋಕುಲೆಗೆ ಉಡಲು ದಿಂಜಿನ ಸೊಲ್ಮೇಲು. ಯಾನ ನಿಕ್ಕಲ್ನ ಮೋಕೆದ ತುಳುವ ಬುಳ್ಳಿ ದಯಾನಂದ ಕತ್ತಲ್ ಸರ್, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರೆ. ಬೋಂಟೆ ಎಸಳು ಎನ್ಮ ಗುತ್ತುದಿಲ್ಲದ ಗಂಗಪ್ಪಣ್ಣೆ ಇಂಚ ಎಂಚ ಪಂಡೇರು ದಾಯಗಾದ ಪಂಡೇருந்து ಇಸಯದುಳೈದ ತಿರ್ಲು ತೆರಿಯಂದೆ ಒಂಜಿ ಗಳಿಗೆಗ್ ಕಣ್ಣು ಬುಳಾದ ಅರೇನೇ ತೂವೊಂದುಂತಿನ ಬೈಲು ಇಲ್ಲದ ಬೈರಪ್ಪಣ್ಣೆ ಕಟ್ಟ ಪುಡದುಂತಾಯಿನ ತೋಡುದ ನೀರು ತಮಿಳು ತಮಿಳುದು ಉರ್ಕರ್ದು ಕಟ್ಟ ಪುಡತ್ತದ ದಿಸಿಲ್ಲ ಬುಸುಕ್ಕಂದು ದುಂಬು ಪರಪುನಲ್ಕ ದೊರಿನಲ್ಕ ಒರಾನೆ ಮಲ್ಲ ಸಬುದೊಡು ರಡ್ಡು ಕೈನ ತರೆಕದಿ ಒಂದು ಬೆರಿತ ನಡುನ ಅಡೇಗೆ ಒಂತೆ ಬಗ್ಗ ಒಂದು ಅಡ್ಡ ಬೂರೊಂದು ದಂಬು ಕಟ್ಟೊಂದು ಪುಸುಕ್ಕಂದು ತೆಲಿಪುನಗ ರಬಸೊಡು ಆರ್ನ ದತ್ತ ಕಾರ್ ಅಜೆ ತತ್ತದು ಕಂಡ ಪುನಿತ ತೀರ್ಥ ಜತ್ತದು ಪಚಕ್ಕಂದು ಕಾರ್ ಅಡಿ ಕಂಡದ ಬರಿತ ಕೆಸರದುಲೈ ತಾರ್ದಿತ್ತುಂಡು ಮುಂಡುನು ಗಂಟು ಮುಟ್ಟ ದೆರ್ತ್ ಪತ್ತೊಂದು ದುರು ದುರು ಒಂದು ಪಾರ್ದು ಬತ್ತದು ಪಾಸಡಿನ ಕೈರಟ್ಟೆ ಪತ್ತದು ಮಿತ್ತು ದೆರ್ತಿನ ಗಂಗಪ್ಪಣ್ಣೆ ಓ ದಾದೆ ಬೈರಪ್ಪಣ್ಣ ಪುಲ್ಯಕಾಂಡನೆ ಬೈನೆ ಮರುತ ಚೀಪೆಗಲಿ ಪರ್ದು ಬೈದರ ದಾನೆ ಇಂಚಲ ಅರಬಾಯಿ ಬುಡೊಂದು ತೆಲಿತೊಂದು ಕಂಡಗ ದಬಕ್ಕ ಲಾಗಪಾಡು ನಂಚಿತ್ತಿನ ಎಂಚಿನ ಕುಸಲಾಂಡಿಯ ಮುಲ್ಪ ಪಂಡುದು ಮೋನೆಡು ಮುಗುರು ತೆಲಿಕೆ ದಿಂಜಾ ಒಂದು ಕೇನನಗ ಕೆಸರು ಪತ್ತದಿತ್ತಿನ ದತ್ತ ಕಾರನ ಕಂಡ ಪುನಿತ ಪಚ್ಚೆ ಪಜ್ಜಿರಿಗೆ ಒರೆಸೊಂದು ರಡ್ಡು ಮೂಜಿ ಸಲ ಮೆಲ್ಲನೆ ಕುರ್ತೊಂದು ಕಲಿಪರ್ದು ಪಾತಿರುಲಕ ಅಮಲಡು ಪಾತಿರ್ದಿನಾರು ಈರು ಇತ್ತೆ ಎಂಕು ಪಿರ ಈಡು ದೀಪರ ಈರು ಪಂಡಿನ ಪಾತೆರ ಕೆಂಡ ತೆಲಿಪಂದಿನ ಎಲ ತೆಲಿಪಂದೆ ಕುಲ್ಲಯೇ ಎನಡ ಪಂಡರು ಮಲ್ಲೆಜ್ಜಿ ಈರು ನನಮಿನಿ ಏರ್ಲ 10 ಜನ ಮಂದೆಲು ಕೂಡುನ ಪಂಚಾಯತ್ ಚಾವಡದ ಎದ್ರಡು ಬೋಂಟೆ ದೇರುಗ ಆಂಡ ಬೆಡಿ ಕೃಷ್ಣಪ್ಪನ್ನೇ ಬೊಕ್ಕ ತೋಟೆ ತ್ಯಾಂಪನ್ನೇ ಬರ್ಪುನ ಬೊರ್ಚಿ ಪಂಡದು ಪಂಡರಡ ಮಾತ ಅಡ್ಡ ಬೂರೊಂದು ತೆಲಿಪೇರು ಬೈರಪ್ಪಣ್ಣೆ ತೆಲಿತೊಂದು ಪನ್ನಗ ತೆಲಿಕೆ ಮಾಜಿದು ಪಿಸಿರುಡು ಕೆಂಪು ರಂಗುಗು ಪಗತ್ ದಿತ್ತಿನ ಗಂಗಪ್ಪಣ್ಣನ ಮೋನೆನು ತೂದು ಒಂಜಿ ನಿಮಿಷ ಮನಿಪಂದುಂತಿನ ಬೈರಪ್ಪಣ್ಣೆ ಒಂಜಿ ಮಲ್ಲ ಉಸುಲು ಬುಡುದು ಕೂಡ ಪಾತಿರಿಯರೆ ಸುರು ಮಲ್ತೇರು. ಬೆಡಿ ಕೃಷ್ಣಪ್ಪಣ್ಣೆ ಬೊಕ್ಕ ತೋಟೆ ತ್ಯಾಂಪಣ್ಣೆರು ಬೋಂಟೆ ದೇರುನ ಜೋಡು ಎರುಕುಲು. ನಮ್ಮ ಊರು ಕೇರಿ ಬರ್ಕೆ ಅತ್ತಂದೆ ಅಂಚಿಂಚಿದ 10 ಊರದ ಜನಮಂದೆಲೆ ನೊಟ್ಟುಗು ಕೂಪೆ ಕಟ್ಟೊಂದು ಕಾಡು ಪಾಡಿ ಕಲ್ಲು ಮುಳ್ಳು ಬಲ್ಲೆ ಪುದೆಲುಗು ನೂರ್ದು ತಂಕಲೆನ ಪಿರನೆನೆ ಗೆಣ್ಪಂದೆ ಕಾಡು ಪಿರನಿಲನ ಬೋಂಟೆ ದೇರದು ಕಾಲಿ ಕೈಟ್ಟು ಪಿರ ಬರಂದಿನಲ್ಕ ಇತ್ತಿನಂಚೆತ್ತಿನ ನರಪಿಲಿಕುಲು ಅಕುಲು ಇರುವೆರು ಬೋಂಟೆ ಬಿರ್ಸೇರು ಬರಂದೆ ನಮ್ಮ ಏತು ಜನ ಮಂದಲಿ ಇತ್ತಂಡಲ ಬೋಂಟೆ ದೇರುನ ಕಜ್ಜ ಆಪಿನ ಪೋಪಿನ ವಿಚಾರಣ ಅಕುಲು ಇರುವೆರು ಬೋಂಟೆಗೆ ಬರಂದೆ ನಮ್ಮ ಊರು ಬರ್ಕೆ ಒಕ್ಕೆಲದ ಪತ್ತತ್ತು 4 ಜವನೆ ಜನ ಮಂದೆಲುಲ ನಮ್ಮೊಟ್ಟಿಗೆ ಬೋಂಟೆಗೆ ಪಿದಡಿಯರೆ ಪಿರದುಂಬುತುವಯರ ಇರೆಗುಂದು ಮಾತ ಏನರ್ದ ರಡ್ಡು ಪಟ್ಟು ಹೆಚ್ಚ ತೆರೆದಿತ್ತಂಡ್ಲ ಈರೇ ಇಂಚ ಪನೊಂದುಳ್ಳಾರೆ ಪಂಡದು ಎಂಕ್ ಕುಸಲ ದೊಟ್ಟುಗು ಸೋಜಿಗ ಒಂದುಂಡು. ಭೈರಪ್ಪಣ್ಣ ಒಂದು ಮಾತ ಎಂಕ್ ತೆರಿದಿನವೇ ಆಂಡ ಅಕ್ಲೆಗ್ ಇಂಚಪ್ಪ ಅಕುಲು ಬತ್ತಿಜೆರ್ಡ ಬೋಂಟೆನ ದೇರೆರೆ ಆಪುಜಿ, ಅಕುಲೇ ಮಲ್ಲ ಬೋಂಟೆ ದೇರುನ ಬಿರ್ಸೆರ ಪಣ್ಪುನ ಆಂಕಾರದ ಪಿತ್ತ ನೆತ್ತಿಗೆ ಏರ್ದಿ ಲೆಕ್ಕ ತೋಜುಂಡು. ಅಕ್ಲೆನ ಬುಡ್ದು ನಮ್ಮ ಊರುಡೆ ಬೆಡಿಟ್ ಈಡು ದೀಪುನ ತೋಟೆ ಬುಡಪುನ ಎಡ್ಡೆ ಚಾತುರ್ಪು ದಿಂಗಿನ ಬೇತೆ ಜನಮಂದೆಲ್ಲ ಉಲ್ಲೆರತ್ತ, ಅಕ್ಲೆಗ್ಲ ಒಂಜಿ ಅವಕಾಶ ಕೊರಡು. ಐಕೆ ಪಂಡಿನಿ ಅಕುಲು ಬೋಂಟೆಗೆ ಬರಂದಿನಲ್ಕ ತೂಪುನ ಜಬದಾರಿ ಈರೆನ, ಬೋಂಟೆ ದೇರವನ ಜಬದಾರಿ ಅವು ಎನ್ನ. ಆಂಡ ಅಕುಲು ಮಿನಿ ಬತ್ತೆರ್ಡ ಈ ಊರುಡು ಬೋಂಟೆ ದೇರರೆ ಯಾನು ಏಪೊಗಲ ಬುಡಯೆ. ಗಂಗಪ್ಪಣ್ಣೆ ಒಂಜೇ ಉಸುರುಡು ನಿಗಂಟು ಮಲ್ತಿಲಕ ಪಣ್ಣಗ ಭೈರಪ್ಪಣ್ಣೆ ಪಣ್ಪಿರು, ಗಂಗಪ್ಪಣ್ಣ ಕೃಷ್ಣಪ್ಪಣ್ಣೆ ಬೊಕ್ಕ ತ್ಯಾಂಪಣ್ಣೇರು ಎಂಚ ಪಂಡದು ನಮ್ಮೂರು ದೊಟ್ಟುಗು ಪತ್ತೂರುಗಳ ತೆರೆದಿತ್ತಿನವು. ಬೋಂಟೆದ ಕಲುಟು ಈತ್ ಪುದರ್ ರಟ್ಟೊಂದಿತ್ತಂಡಲ ಅಕ್ಲೆಗ್ ಒಂಜಿ ಪನಿತಾತ್ ಆಂಕಾರ ಪಿತ್ತ ಇಜ್ಜಿ ಪಣಪುನವು ಸತ್ಯ ಇಸಯ. ಮಾತ ಜನ ಮಂದಿಗಳ ಅಕಲ ಮಿತ್ತ ಮಲ್ಲ ಪೆರ್ಮೆ ಮೋಕೆ ಸೂಕೆ ಒಂದು ಉಂಡು. ಈರು ಪಣಪುನ ತೂಂಡ ಈರೆಗ್ ದಾದನ ಕೃಷ್ಣಪ್ಪಣ್ಣೆ ಬೊಕ್ಕ ತ್ಯಾಂಪಣ್ಣೆರ್ನ ಮಿತ್ತು ಪಗೆ ಉಂಡುಂದು ತೋಜಿ ಬರ್ಪುಂಡು. ದಾದೇಸಿಯ ಯಾನ್ ಈರಿನ ಪಿರಾಕದ ಪಾಸಡಿಯತ್ತೆ ಎರಡ ಪಟ್ಟೊನ್ಲೆ ಯಾನ್ಲ ಕೇಂದು ತೆರಿವೆ ಈರನುಡಲ್ ದಾನೆ ಅಕ್ಕಲ್ನ ಮಿತ್ತಿ ಬೇಜಾರು ಪಗೆತ್ತ ಪುಗೆ ಬಂಡದು. ಮಲ್ಲ ಸೊರಟು ಪನ್ನಗ ಮೋನೆದ ಕೊಡಿಬರಿಟ್ ಮೂಡೊಂದಿತ್ತಿನ ಬೆಗರದ ಪನಿಕುಲನ ಮುಂಡುದ ಕೊಡಿಟು ಒರೆಸೊಂದು ಎನ್ನೊಲೈದ ಬೇನೆದ ಕತೆ ಏರೆಗಲ ತೆರಿಯಂದಿನ ಎರೆಗ್ ಮಾತ್ರ ತೆರಿಪ ಒಂದುಳ್ಳೆ ನಮಡನೆ ಇಪ್ಪಡು ಪಂಡದು ಒಂಜಿ ವರ್ಷ ಪಿರವುಡು ನಡತು ಪೋತಿನ ಕತ್ತೆ ಎತ್ತೆತ್ತ ಎಸಲನ್ನು ಬುಡ್ಪಾದು ಪನೆರೆ ಸುರುಮಲ್ತಿರು ಗುತ್ತುದಿಲ್ಲದ ಗಂಗಪ್ಪಣ್ಣೆ. ನೇಸರೇನೆಗೆ ಪೊರ್ದು ದುಂಬು ಇಲ್ಲು ಜಾಲುಗು ಜತ್ತದು ಊರು ಬರ್ಕೆದ ಕಂಡ ನಿಲಿಕೆ ಬುಲೆತಿ ಬಾರರಿತ ಬೆನ್ನಿಯೇ. ಕಾಡು ಕಾಟು ಪಂಜಿ ಪುಂಡು ಪುಂಡದೆಲೆನ ದಂಡುಯೇ ಗೆಡ್ಡ ಸಾದ ಪೊರ್ತುಗು ಕಾಡು ಪೊಕ್ಕುಪು ಪಜ್ಜೆ ದೀಪುನ ಪೊರ್ಲುಯೇ. ಬಾಂಟೆ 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 ಬಾಂಟೆಯೇ ತುಳು ಮಣ್ಣದ ಬಿರ್ಸೆರೆನ ಬಿರ್ಸಾದಿಗೆ the ಪೊರ್ಲ ಪೊಲಬುಯೇ. ನಡೆನ್ನಾಡೆನ್ನಡೆನ್ನಾಡೆನ್ನಾಡೆನ್ನಯೇ ಡೆನ್ನ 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 ನಾಡೆನ್ನ ನಡೆನ್ನಾಡೆನ್ನ.